ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಕಾಂಡಿಡ್ದಿಂಚಿ ವಿಡಿಯೋ ಶುರು ಮಲ್ದೆ ಅಂಚನೆ ಈ ಒಂಜಿ ವ್ಲಾಗ್ ಉಗುಡು ಈ ಒಂಜಿ ವ್ಲಾಗ್ ಫುಲ್ ವಾಚ್ ಮಲ್ಪಲೆ ತೋಲೆ ಕಾಂಡೆ ಪಂದಾಂಡಲ ಸೆಕ್ಯು ಆಪಿನಂತೂ ಕಮ್ಮಿ ಆಪುಜಿ ಆತಲ ಭೂಮಿ ಬೆಚ್ಚೊಡುಂಡು ಬಾರಿ ಸೆಕೆ ಕಾಂಡೆಲ ಸೆಕೆ ಬೈಯಡ್ಲ ಸೆಕೆ ಉರಿ ಉರಿ ಅಂಚೈತೆ ಕಾಂಡೆ ತಿಂಡಿ ಸಜ್ಜಿಗೆ ಅಲ್ಪಗ ಒಂದು ಬೇಲೆಲುಂಡು ಅಂಚನೆ ಪೋರೆಗ್ಲುಂಡು ಬ್ಲಾಗ್ನು ಮಲ್ತೊಂದು ನಿಕಲಂಟಗ ವೀಡಿಯೋಸ್ ಮಲ್ತೊಂದು ಅಂಚನೆ ಕಾಂಡೆಲಕ್ಕದ ಗ್ಯಾಸ್ ಸ್ಟವ್ ಮಾತ ವಚ್ಚಿದಾಂಡ್ ಪೇರ್ಲಂತ ಎತ್ತಿನ ಬೆಚ್ಚದಿಯೆ ಪಿದೇಡು ನಾಯಿದಲ ಅವು ಒಂದು ಬಂದು ಏನಾಡಲ ಅಗ್ಗಿಯೊಂದುಪ್ಪುನ ಐಕ ಒಂಜಿ ಬೋನ್ ಕನದಿತ್ತಾನ ಅಂಚದ ಒಂಜಿ ಬೋನ್ ಹೊರಿದಿತ್ತು ನಾವೇನಿತ್ತೆ ಅಕ್ಕುಲು ಒಂದೈತೆ ಅಗ್ಗಿ ಒಂದುಂಡು ಅಂಚ ಈ ಒಂಜಿ ಬೋನ್ ಅಗ್ಗಿಂಡ ಐತ ಕೂಲಿ ಮಾತಂತೆ ತರೆ ಉಣ್ಗೆ ಐಕೋಸ್ಕರ ಕನದಿನಿ ಅಂಚ ಮಗುಲಂತೆ ಅಂಗಲ ಬೋಡೊಂದುಲ್ಲೆರ್ ಬೇತೆ ನಾಯಿಲು ಅಂಚ ತಿಂಡಿ ಸಜ್ಜಿಗೆ ಅಲ್ಪರೆಗ್ ಇತ್ತೆ ಕಾಂಡೆ ಇನಿ ಏನನ್ನಗ ದೈವದಿಲ್ಲಡು ಇನಿ ಪೂಜೆ ಉಂಡು ಅಂಚ ಅದು ಕಾಂಡೆ ಅಂತೆ ಬೇಗಲಾಕದು ಪೂರ ಕೆಲಸ ಮಲ್ತೊಂದುಲ್ಲೆ ಅಂಚ ಇತ್ತೆ ಸಜ್ಜಿಗೆ ರಪ್ಪ ಆಪುಂಡು ಅಂಚ ಅದು ಸಜ್ಜಿಗೆನೆ ಮಲ್ಪುಗ ಬಂದು ಮಲ್ಪರೆಗೆ ಪಿದಾಡ್ದೆ ಅಂಚ ತಿಂಡಿ ದೊಟ್ಟುಗು ಅಂತೆ ವೀಡಿಯೋಲ ಶೂಟ್ ಮಲ್ತದಲ್ಲೆ ಬರೀಟ್ ಒಂಜಿ ಕಡೆಟ್ ಮಸ್ತ್ ಜನ ಪಂದುಲ್ಲೆರ್ ಅಕ್ಕ ಇರೋದು ಅದನ್ನಾಗ ವ್ಲಾಗ್ಸ್ ಪಾಡೊಂದುಪ್ಲೆ ಡೈಲಿ ವ್ಲಾಗ್ಸ್ ಎಂಚಿನಾಡಲ ಮಲ್ಲೆಜ್ಜಿ ವೀಡಿಯೋ ಪಾಡೊಂದುಪ್ಲೆ ಎಂಕುಲು ತೂಪ ಬಂದು ಅಂಚ ಎಂಗ್ ಮಸ್ತ್ ಖುಷಿ ಅನ್ನಿಕಲ್ಲ ಸಪೋರ್ಟ್ ಇಂಚನೆ ಎಪ್ಪಡಿ ಎಪ್ಪಲ್ಲ ಅಂಚ ಸಜ್ಜಿಗೆಲ ಆಂಡ್ ಇತ್ತೆದ ಅದನ್ನಾಗ ಬೆಚ್ಚ ಅಂತೆ ಪುಲ್ಪು ನೀರನ್ನು ಪರೊಂದುಲ್ಲೆ ಜಾಸ್ತಿ ಬೆಚ್ಚತ್ತು ಪುಲ್ಪು ನೀರು ಈ ಸೆಕೆಗೆ ಪಿರ್ಮಿತ್ ಬೆಚ್ಚ ಪರಡೆಲ್ಲ ಆಪುಜಿ ಅಂಚ ಇನಿ ಒಂಜಿ ಕೆಲವೊಂಜಿ ಸಮಯಡ್ ಬೊಕ್ಕದೊಂಜಿ ರಿಫ್ರೆಶ್ ಆದೊಂಜಿ ವ್ಲಾಗ್ ಇಂದು ಪನೊಲಿ ಅಂಚ ಅದು ನೀರು ಬರೋದು ಕೆಲವೊಂಜಿ ಥಿಂಕ್ ಮಲ್ತೊಂದು ಯಾನು ನೀರು ಬರೋದಿಲ್ಲೆ ಖಾಲಿ ಒಂಜಿ ನೀರು ಪರಂಡ ನಮ್ಮ ಜೀವಡಿತ್ತಿನ ಕಲ್ಮಶ ಪೂರ ಹೊರಪಿದೆ ಬೂರುಂಡು ಅದಕ್ಕೋಸ್ಕರ ಬಜ್ಜಿ ಒಂಜಿಗ್ ಕಾಂಡೆಲ ಹಾಕದು ಒಂಜಿ ಗ್ಲಾಸ್ ನೀರು ಪರೋಡು ಬೊಕ್ಕ ಏನ ಪಡ್ಚಿಡಲ್ಲ ಮಲ್ಲೆಜ್ಜಿ ಅಂಚೈತೆ ಜೋಕ್ಲೆಗ್ ಬತ್ತ ಮೀಯರೆಗ್ ನೀರು ಬೋಡತ್ತೆ ಅಂಚದ ಬೆಚ್ಚ ನೀರಿಗೆ ದಿಕ್ಕಿ ಎಳ್ಳುದಿವರೆಗೂ ಮಾತ ಐಕ್ ತಯಾರು ಮಲ್ತೊಂದುಲ್ಲೆ ಐಕ್ ನೀರು ಮಾತ ಪಾಡ್ದು ಬೊಕೈತೆ ಅದು ಬೆಚ್ಚ ಅವನುಪ್ಪುಂಡು ಎಂಕ್ಲೆ ಕಾಂಡಲ ಚಪ್ಪಿ ನೀರ್ಲ ನಡಪುಂಡು ದಾಯೆ ಪನ್ನಗ ಆತು ಪಿದೆಡ್ ಬೆಚ್ಚೋಂಡು ಸೆಕೆಗ್ ಅಂಚ ಜೋಕ್ಲೆಗ್ ಅಂದು ಬೆಚ್ಚ ನೀರಂತೆ ದೀಪಿನಿ ಅಂಚ ಬೆಚ್ಚ ನೀರು ದೀಂಡ ಆಯ್ತು ಆತೆ ಒಂಜಿ ಬೆಚ್ಚ ಅವನುಪ್ಪುಂಡು ಬೊಕ ಬೇತೆ ಕೆಲಸ ಮಲ್ಪೊಲೆಂದು ಅಂಚ ಕಾಂಡೆ ತಿಂಡಿ ಮಾತ ತಿಂದ ಆಂಡ್ ಅಂಚನೆ ಎಂಕುಲಿತೆ ದೈವದಿಲ್ಲ ಪೋರೆ ಪಿದಾಡ್ದ ಎಂಕಲ್ನ ವಂಶಿಲ ಬುಲ್ತೊಂದುಲ್ಲೆಲ್ ವಂಶಿಗ್ ದಾದನ ಒಂಚೂರು ಕಿರಿಕಿರಿ ಅವನುಂಡು ಪಿದೆ ಪೋನಾಗ ಅಂಚಂತೆ ಸೆಕೆಲ್ಲ ಜಾಸ್ತಿ ಉಂಡು ಜೋಕ್ಲೆ ಮಾತ ಶೆಕೆ ಬೊಕ ಸಾನ್ನಿಧ್ಯೆಲ್ಲ ಬೈದೊಲು ಅಜ್ಜಿಲ್ಲರ್ದು ಕಾಂಡೆ ಅಂಚ ಅದು ಇತ್ತೆ ಎಂಕುಲು ದೈವದಿಲ್ಲ ಪೋರೆಗ್ ಪಿದಾಡ್ದ पूजेगा अम्मा अम्मा देखते
ಏ ಏ ಈ ಕೋಡೆ ಆಯ್ತು ಮುದ್ದೆಳ್ದಿಗೆ ಇದ್ದ ಈ ಮುಟ್ಟೋಡ್ಚಾವಿ ಅನ್ಸಿಕ ತಿರುಗು ಒಂದು iya ಇತ್ತೆಂಕುಲು ದೈವದಿಲ್ಲ ಬತ್ತು ಮುಟ್ಟಿಯ ಅಂಚನೆ ಜೋಕುಲ್ಲಂತೂ ಮಸ್ತ್ ಜೋಕುಲುಲ್ಲೆರ್ ಅಂಚ ಅದು ಜೋಕುಲ್ನ ಮಾತ ಗೊಬ್ಬ ಅವನುಂಡು ಮಾತಿರ್ಲ ಕುಟುಂಬದಗೂ ಸೇರ್ದೆರ್ ದಾದನ್ನಗ ಪೂಜೆಗ್ ಬೊಕ್ಕ ದಾದನ್ನಗ ರಜೆಲ ಅಂಚ ಅದು ಮಾತಿರ್ಲ ಸೇರ್ದೆರ್ ಅಂಚನೆ ಪೂಜೆಗ್ಲ ತಯಾರಿ ಆವೊಂದುಂಡು नमो व्रातपते नमो गणपते नमः प्रमदपते नमस्ते स्तुलंबोदराय एकदते ನಿಮ್ಮ ಸೋಪು ಸ್ಲೋನಾ बतना తెలుపుని यस्मादस्य प्रदानेन ಕಾಡ್ಲಿ ಗಂಧ Tenga la puja curada,
ಓಟು ಬಂದಿದೆ. ಈ ಬಾಗಿಲಿಗೆ ಅಲ್ಲಿ ಕುರಿಯನ ಬಾಗಿಲ ಪೂಜೆ ಪುರ ಆದ ವನಸ್ಲ ಮಲ್ತ ಅಂಚನೆ ಇನ್ನಿತ ಒಂಜಿ ವ್ಲಾಗ್ಲ ಮುಗಿತಂದಲ್ಲೆ. ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಪನ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಸೊಲ್ಮೆಲು.